ಮಲ್ಪರೆಗ್ಲ ವಿಡ್ಸ್ ಕುಕಿಂಗ್ ಅನಿಗೆಲ್ಲಿ ಸ್ವಾಗತ. ಯಾನಿನಿ ಸಾರ್ನದ ಅಡ್ಡೆ ರೆಸಿಪಿ ಶೇರ್ ಮಾಡ್ತಂದುಂಡೆ ಒಂದು ಪಾಯಸದ ಲೆಕ್ಕಾದ ತಿನ್ನರಿಗೆ ಬಾರಿ ಟೇಸ್ಟ್ ಇಟ್ಕೊಂಡು ಬಲಿ ತೂಕ ಇಂಚ ಮಲ್ಪನ್ ಬಂದೆ. ಸಾರ್ನದ ಅಡ್ಡೆ ಮಲ್ಪರಿಗೆ ಯಾನ್ ಮೂಲು ಒಂಜಿ ಕಿಂಜ ಬೌಲು ಬೊಲ್ಲಂತರಿನ ನೆನೆತ್ ಪಾಡ್ದೆ. ನೆನೆತ ಮಿಕ್ಸಿ ಜಾರ್ ಪಾಡ್ಗ ಐ ಕೊಂಚ ಮಲ್ಲ ಚಮಚಡು ಕೊತ್ತಂಬರಿ ಕಿಂಜ ಚಮಚ ಜೀರಿಗೆ ಬೊಕ್ಕ ರಡ್ಡು ಮುಂಚಿ ಪಾಡ್ಗ ರುಚಿಗೆ ಬುಡ ಏನಾಯ್ತು ಉಪ್ಪು ಬೊಕೊಂತೆ ನೀರು ಪಾಡ್ದು ಇನ್ನೊಂತೆ ದಪ್ಪ ಮಲ್ತ ಕಡೆಗ ಇಂಚ ಮಸ್ತ್ ನೀರು ಅವರ ಬಲ್ಲಿ ಇಂಚ ಕೊಡು ಒಂಜಿ ಬೌಲು ಪಾಡೊಂದುಲ್ಲೆ ಇತ್ತೆ ಏನ್ ಮೂಲ ಗ್ಯಾಸ್ಡ್ ಒಂಜಿ ಅಗೇಲದ ಬಾಜನುಡು ನೀರು ಕೊದ್ದೆರೆದಿತ್ತೆ. ನೀರು ಸರಿ ಕೊದ್ದೋದು ಬಂದಾಗ ಒಂಜಿ ಸಾರ್ನೆಡು ಇಂಚ ಒಂದು ಬಂದೊಂದು ಸಾರ್ಗ ಇಂಚ ಒಂದು ಬುಂದಿದ ಲೆಕ್ಕ ಇಂಚ ಬೂರೋಡು ಡ್ರಾಪ್ ಅದು ನೀರು ಸರಿ ಕೊದ್ದೋಡು ಇದನ್ನ ಒಂಜೆ ಕೊಂಜಿ ಅಂಟೋಡು ಐತೆ ಅಂಟಿದಿಜ್ಜಿ ಒಂದು ಒಂಜೊಂದೇನು 9 ಮಿನಿಟ್ ಇಂಚೇನು ಬೇಯ್ಪಾಗ ತಲೆ ಒಂದಿತ್ತ ಬೇಯ್ತಂಡು ನಾನು ಪ್ಲೇಟಿಗೆ ಎತ್ತಂದುಲ್ಲೆ ಒರಿದಿನ ಬಂದಲ್ಲ ಇಂಚೇನು ಸಾರ್ದು ಗೆಪ್ಪುಗ ಬಂದ ಪೂರ ಸಾರ್ದಾಣ ಒಂದು ರೆಡಿ ಆಣಿತ್ತೆ. ಇತ್ತೆ ತಾರಾಯ್ದ ಪೇರ್ಗೆ ಪುಗ ಯಾನು ಮಿಕ್ಸಿಗೆ ಒಂಜಿ ಮಲ್ಲ ಬೌಲುಡು ತಾರಾಯಿ ಪೇರಿದು ಪಾಡೋದಿಲ್ಲೆ ಯಾಕೊಂತ ನೀರು ಪಾಡ್ದು ನೀನು ಸಣ್ಣ ಕಡೆಗ ಒಂದು ಸಣ್ಣ ಕಡೆ ದಾಂಡು ನೀನಿತ್ತೆ ಅರ್ಪುಗ ಪೇರ್ ದಪ್ಪ ಇತ್ತನೇ ಲೈಕ್ ಹಾಪಿನಿ ಜಾಸ್ತಿ ನೀರು ಪಾಡ್ನು ಬಿಡ್ತೀನಿ ದಪ್ಪ ಪೇರ್ಗೆ ಎಪ್ಪುಗ ಇತ್ತೆ ಪೇರ್ ರೆಡಿ ಆತಡು ಇತ್ತೆ ಗ್ಯಾಸ್ದು ಒಂಜಿ ಬಾಜನದಿ ಇದು ಐಕ್ ಪೇರ್ ಮೈಪುಗ ಇತ್ತೆ ಪೇರ್ ಕೊದ್ದೊಂದು ಬಂದಾಗ ಐಕ್ ಒಂಜಿ ಕಿಂಜ ಬೌಲ್ ಅರ್ಧ ಬೌಲ್ ದತ್ತೆ ಬೆಲ್ಲ ಪಾಡೊಂದುಲ್ಲೆ ರುಚಿಗೆ ಬೋಡ ಏನತ್ತು ಉಪ್ಪು ಏನಾರಲ್ಲ ಆಯ್ಕಡೆ ಮಿಕ್ಸ್ ಮಲ್ಪುಗ ಒಂದು ಸರಿ ಕೊದ್ಯೋಡು ಇತ್ತೆ ನೆಕ್ ಎಕ್ಕಡೆ ಮಲ್ತಿತ್ತೀನಿ ಅಡ್ಡೇನು ಪಾಡ್ಗ ಇತ್ತೆ ಒಂದು ಪೇರು ಕೊದ್ದಿದ್ದು ದಪ್ಪ ಓಡು ಇತ್ತೆ ನೆಕ್ ಬಾಯ್ದಿದ್ದು ಕೊದ್ದೆರೆದೀಕ ಒಂದಿತ್ತೆ ಸರಿ ಇಟ್ಟು ಕೊದ್ದಿಡು ತಲೆ ದಪ್ಪ ಒಂದು ಬಂದಾಗ ಗ್ಯಾಸ್ ಬಂದ್ ಮಲ್ತ ನಾಡು ನಮ್ಮದು ಟ್ರೆಡಿಷ್ನಲ್ ಸ್ವೀಟ್ ಡಿಶ್ ಸಾರ್ನದ ಅಡ್ಡೆ ರೆಡಿ ಆತಂಡು ಉನೇನು ಜಾಸ್ತಿ ಅದು ಶಿವರಾತ್ರಿದ ಟೈಮ್ ಮುಡ್ಪ್ರ ಮಲ್ಪೇರು ನಿಗುಲ ತೂಲೆ ಟ್ರೈ ಮಲ್ಪಲೆ ಬೊಕ್ಕ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡಿ.